ಹಲೋ ಎಂಚೊಲ್ಲರು ಮಾತಾರಲ್ಲ ಇನಿ ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮಂತೊಂದುಲ್ಲೆ ಇಂಚಿನ ಪಂಡ ಎನ್ನ ಹಸ್ಬೆಂಡ್ ನೆಲ ಬಾಲದ ತೊಟ್ಲು ಪಾಡ್ನ ವಿಡಿಯೋ ಆಲ್ರೆಡಿ ನಿಕ್ಲು ತೂದಿಪ್ಪಾರು ಅಂಚ ಇನಿ ಒಂಜಿ ಗಿಫ್ಟ್ ಓಪನಿಂಗ್ ಗಿಫ್ಟ್ ಅನ್ಬಾಕ್ಸ್ ಮನ್ಪುನ ವಿಡಿಯೋ ಶುರು ಮನ್ಪುಗ ಅಂದು ಓಕೆ ಎನ್ನ ವಿಡಿಯೋ ಇಷ್ಟ ಅಂತಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಎನ್ನ ಚಾನಲ್ಗೆ ನಿಕ್ಲು ಹೊಸತಾದಿತ್ತನಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ ಆಯ್ತು ಗಿಫ್ಟ್ ಅನ್ಬಾಕ್ಸ್ ಮನ್ಪುಗ ಎಂಚಿನ ಸ್ಪೆಷಲ್ ಅಂತ ಲೆಪ್ಪಂದು ಡ್ರೆಸ್ ಇಪ್ಪು ಮಾತಲ್ಲ ಅಂಡ್ಲ ಇಟ್ಲ ಒಂಜಿ ಬೇತೆ ಬೇತೆ ಟೈಪ್ ಡ್ರೆಸ್ ಇಪ್ಪುಂಡತೆ ಕೊಂಜೋಕ್ಲ ಡ್ರೆಸ್ ಪಂಡ ಆ ರೀತಿ ಬೇತೆ ಬೇತೆ ಇಪ್ಪುಂಡು ಕ್ಯೂಟ್ ಕ್ಯೂಟ್ ಆಗಿ ಇಪ್ಪುಂಡು ಸರಿ ನಾನು ಅನ್ಬಾಕ್ಸ್ ಮನ್ಪುಗ ಒಂಜೋಜೇನಿ ಕಟ್ ಹಾಕೊಂಡೆ ಓಪನ್ ಮಾಡ್ಬಿಡಿ ಫಸ್ಟ್ ಬಾಕ್ಸ್ ಒಂದು ಫ್ರಾಕ್ ಅನ್ನು ತೋಜುಂಡು ಫ್ರಾಕತ್ ಸ್ಕರ್ಟ್ ನಂಜಿ ಸ್ಕರ್ಟ್ಲ ಬ್ಲೌಸ್ಲ ಶೋಕೊಂಡುಂದು ಇನ್ನೊಂಜಿ ರೀತಿದ ಇನ್ನೊಂಜಿ ರೀತಿದ ಪಂಡ ಅವೇ ಪೊಂಡು ಜೋಕ್ಲೆಗ್ ವಾವ ರೀತಿಡ್ ಪೂರ ಓ ಸ್ಟೈಲ್ ಪೂರ ಬರ್ಪಡತೆ ಮಂಚೆ ನಂಚಿ ಕ್ಯೂಟ್ ಉಂಡು ನೆಕ್ಸ್ಟ್ ಓಪನ್ ಆಗುವಾಗ ನನಗೆ ನಾನೊಂಜಿ ಡ್ರೆಸ್ ಅವೇ ಸೇಮ್ ಒಂದಲ್ಲ ಸ್ಕರ್ಟ್ಲ ಬ್ಲೌಸ್ಲ ಎದ್ದುಲೆ ಒಂಜಿ ಬೇತೆ ಟೈಪ್ ಸ್ಕರ್ಟ್ಲ ಒಂಜಿ ಬ್ಲೌಸ್ಲ ಕಲರ್ ಕಾಂಬಿನೇಷನ್ ಎಡ್ಡೆ ಉಂಟು ನೆಕ್ಸ್ಟ್ ನನ್ನೊಂಜಿ ಓಪನ್ ಅನ್ಪಗ ಕರಿನ ವಿಡಿಯೋದು ಜಾಸ್ತಿ ಉಂಡು ಈ ಸಲ ಡ್ರೆಸ್ ಗಿಫ್ಟ್ ದಿಕ್ಕನ ಹಾಗೆ ಡ್ರೆಸ್ ವಾ ಶೋಕುಂಡಿಂದಲ್ಲ ಕ್ಯೂಟ್ ಉಂಡು ಕಲರ್ ಎಡ್ ಲೈಕ್ ಕಂಡೆಕ್ ಪರ್ಫೆಕ್ಟ್ ಅನಂಜಿ ಓಪನ್ ಅನ್ಪಗಟ್ಟೆ ನಾನು ಈ ಸಲ ಬಾಲಿಗೆ ಡ್ರೆಸ್ ಕೂಡ ನೇಚಿ ಇಂದೊಂಜಿ ಫ್ರಾಕ್ ಕ್ಯೂಟ್ ಸಿಂಪಲ್ ಅದು ಶೋಕ್ ಉಂಡು ಕಡಿ ಸರ್ತಿದ್ದಲ್ಲ ಕಡಿ ಈ ಸಲ ಅಲ್ಲ ಕಲರ್ ಪೂರ ಭಯಂಕರ ಪೂರ ಬೇತೆ ಬೇತೆನೆ ಉಂಡು ತೋಜುಂಡು ಎಡ್ಡೆ ಉಂಡು ಲೈಟ್ ಉಂಡು ಸಿಂಪಲ್ ಅದು ಓಪನ್ ಅನ್ಪಗ ವಾ ಇಂದುಲ ಕಲರ್ ಬೇತೆನಿ ಕಲರ್ ಉಂಡ್ಲ ಮುಂಚೆ ತಿಕ್ಕೊಡು ಬೇತೆ ಬೇತೆ ಕಲರ್ ತಿಕ್ಕೊಡುವಾಗ ಖುಷಿ ಆಗ್ತದೆ ನೀಲಕ್ಕೆ ಇತ್ತನೇನ ಆತ ಇದು ಅಪ್ಪಚಿ ಹೌದು ಇದು ಫ್ರಾಕ್ ಹತ್ತು ಒಂಜಿ ಒಂದು ಚಗ್ಲ ಶಾರ್ಟ್ಲ ಶೋಕುಂಡು ಕಲರ್ ಶೋಕುಂಡು ಅಂದಾಜಿ ಬೇತೆ ಟೈಪ್ ಉಂಡು ಸ್ಟೋನ್ ವರ್ಕ್ ಪೂರ ಉಂಡು ಇಲ್ಲೇ ಜೋಕ್ಲಿ ಪೂರ ನಿಂಚಿನ ಪೂರ ಕಂಫರ್ಟ್ ಯಾಕಂಡ ಸಿಂಪಲ್ ಆದಿಪ್ಪುಂಡು ದಲ ಹೆವಿ ಇಪ್ಪುಜೆ ತೆಂಚ ಪಾತ ಎಡ್ಡೆ ಆಪು ನಿಂಚ ಪಾತ ನೆಕ್ಸ್ಟ್ ಓಪನ್ ಅನ್ಪುಗ ಇದಲ್ಲೊಂಜಿ ಸಿಂಪಲ್ ಫ್ರಾಕ್ ಇದು ಲಂಚನೆ ಕಲರ್ ಬೇತೇನೆ ಪೂರ ಬೇತೆ ಬೇತೆ ಕಲರ್ ಶೋಕುಂಡು ನೀವು ಮೂಲು ಸೊಂಟದಲ್ಲಿ ಚೂರು ಎಲಾಸ್ಟಿಕ್ ಬರ್ತದೆ ಹೆಡ್ಡೆ ಅದೇ ಇದು
ಎಲ್ಲ ಹೋಯ್ತಾನೆ ಅದ ಅಟ್ಟು ಕೂತಾರೆ ಒಂದು ಮುಕ್ಕೊಂದು ಡ್ರೆಸ್ ನಂಜಿ ಮರೆ ಅದು ಫ್ರಾಕ್ ಇಲ್ಲ ಶೋ ಕೊಂಡು ಕಲರ್ ಎಟ್ಟು ಕಾಂಬಿನೇಷನ್ ಎಟ್ಟೆಂಡು ಚಡ್ಡಿಲ್ಲ ಫ್ರಾಕ್ಲ ಕಾಟನ್ ಟೈಪ್ ಇತ್ತೆ ಈ ಕ್ಲೈಮೇಟಿಗೆ ಪೂರ ಎಡ್ಡೆ ಸೂಟ್ ಹಾಕೊಂಡು ಈ ಡ್ರೆಸ್ ಜೋಕ್ಲಿಗೆ ಮತ್ತು ಕಂಫರ್ಟ್ ಆದಿಪ್ಪೇನೆ ಇಂಚಿನ ಡ್ರೆಸ್ ಮತ್ತು ನೆಕ್ಸ್ಟ್ ಓಪನ್ ಅನ್ಪಗ ಅಲ್ಲೊಂದು ಸಿಂಪಲ್ ಡ್ರೆಸ್ ಕಾಟನ್ ಟೈಪ್ ಒಂದಲ್ಲ ಒಂದು ದೊಲಂಜಿ ಚಡ್ಡಿಲ ಹಂಗಿಲ್ಲ ಸಿಂಪಲ್ ಆಗಿ ಹಾಕೊಂಡು ಕಲರ್ ನೊಂದುಲ ಬೇಯ್ತೇನೆ ಓಲ ಸೇಮ್ ಕಲರ್ ಇಜ್ಜಿ ಪೂರ ಬೇಯ್ತೇನೆ ಏನಂತೆ ಕಲರ್ದ ಎಡ್ಡೆ ಉಂಡು ಹಂಗೆ ಓಪನ್ ಅಂತ ಡ್ರೆಸ್ ಸ್ಕರ್ಟ್ ಅದು ಈ ಫ್ರಾಕ್ ಭಯಂಕರ ಮಲ್ಲೆ ಉಂಟು ಇದು ಇತ್ತವಾದ ಪಾಡ್ರಲ್ಲಿ ಭಯಂಕರ ಮಲ್ಲೆ ಉಂಟು ಒಂದು ಮಲ್ಲೆನ ಮಾತ್ರ ಎಡ್ಡಿಗೆ ಯೂಸ್ ಆವು ಅವೇ అందులో ಸಿಂಪಲ್ ಅದು ಜೋಕ್ಲಿಗೆ ಇಂಚ ಕಂಫರ್ಟ್ ಇಪ್ಪಡು ಆ ರೀತಿಯ ಉಂಟು ಮೆಟೀರಿಯಲ್ ಎಟ್ಟೆ ಉಂಟು ಕಲರ್ ಒಂದು ಅಂತೇನೆ ಬೇಯ್ತೇನೆ ಕಲರ್ ಎಡ್ಡೆ ಕಲೆಕ್ಷನ್ ಆದ ಈ ಸಲ ಗಿಫ್ಟ್ ದಿಕ್ಕುದು ಓಕೆ ನೆಕ್ಸ್ಟ್ ಹುಡುಗ ಗೋಲ್ಡ್ ವಾ ಇದೆಲ್ಲ ಬೇತೆ ಕಲರ್ ಎಡ್ಡೆ ಉಂಟು ಡ್ರೆಸ್ ಇದೆಲ್ಲೊಂಜಿ ಫ್ರಾಕ್ಲೊಂಜಿ ಚಡ್ಡಿಲ ಇತ್ತದ ಕ್ಲೈಮೇಟ್ಗೆ ಪಣ್ಣ ಡ್ರೆಸ್ ಜೋಕ್ಲೆ ಮಾತ ಶೋಕುಂಟು ಇದೆಲ್ಲ ಕಲರ್ ಬೇತೇನೆ ನೆಕ್ಸ್ಟ್ ಪುಕ್ಕ ಒಂಜಿ ಓ ಬೇಗಾರನೆ ಬಾ ತುಂಬ ಕ್ಲೈಮೇಟ್ ಭಯಂಕರ ಒಂದು ಆತುಂಡು ಕುಲ್ಲಿಯರ್ ಆಪುಜಿ ನಮಕ್ಕೆ ಆಪುಜಿ ನನ್ನ ಜೋಕ್ಲು ಏನು ಚೆಪ್ಪೇರ ಅದಕ್ಕೆ ಡ್ರೆಸ್ ಸುಮಾರು ಉಂಡ ಅಂದು ಇಂದು ಪೂರ ಡೈಲಿ ಯೂಸ್ಗೆ ಆಪುನ ಅಂಚಿನ ರೆಡ್ ಡ್ರೆಸ್ ಒಂದು ಒಂಜಿ ಇಂಚಿನ ಅಂಚ ಅಡ್ಡಿಲ ಹಂಗಿಲ್ಲ ರೆಡ್ ಉಂಟು ಅಂಚಿನ ಬೊಕ್ಕ ಒಂಜಿ ಇಂಚ ಫೋನಾಗ ಪಾಡ್ನ ಅಂಚಿನ ಅಂಚಿನ ಡ್ರೆಸ್ ಒಂಜಿ ಪ್ಯಾಂಟಲ್ಲಿ ಒಂಜಿ ಟಾಪ್ ಲೈಕ್ ಕ್ಯೂಟ್ ಉಂಡು ಶೋಕ್ ಉಂಡು ಒಂಜಿ ವಿಡಿಯೋ ಬೇಕ ಮುಗಿಪುಗ ಬೆಚ್ಚಡು ಹುಲ್ಲಿಯರ ಹಾಕಿ ಸೊ ಇದೆಲ್ಲ ಒಂಜಿ ಫ್ರಾಕ್ ಅಂದೆ ತೋಜುನು ಇದೆಲ್ಲ ತಲೆ ಕಲರ್ ಬೇತೇನೆ ಇತ್ತೆ ಬೇರೆ ಒಂಜಿ ಎಡ್ಡೆ ಕಲೆಕ್ಷನ್ ಬರ್ಪುಂಡು ಅಂತ ಜೋಕ್ಲಿಗೆ ಈ ಲಿಲ್ಲಿ ಜೋಕ್ಲಿಗೆ ಮಾತ ಇಂದುಲ ಇತ್ತದ ಕ್ಲೈಮೇಟ್ಗೆ ಬಣ್ಣ ಡ್ರೆಸ್ ಒಂಜಿ ಫ್ರಾಕ್ಲ ಚಡ್ಡಿಲ ಶೋಕೊಂಡು ಸಿಂಪಲ್ ಅದು ಸರಿ ಲಾಸ್ಟ್ ಒಂದೊಂಜಿ ಇದು ನೀನು ಆಲ್ರೆಡಿ ತೂತೇನೆ ಒಂದೊಂಜಿ ಫ್ರಾಕ್ ಇಲ್ಲ ಸಿಂಪಲ್ ಅದು ಶೋಕೊಂಡು ಅಂತೊಲೆ ಒಂಜಿ ರಡ್ಡ ಪೂ ಬರ್ತದೆ ಶೋಕೊಂಡು ಇಂದೆಲ್ಲ ತೊಲೆ ಕಲರ್ ಬೇತೇನೆ ಓಲ ಸೇಮ್ ಕಲರ್ ಅಂಡದು ಇಜ್ಜಿ ಒಂಜಿ ಡ್ರೆಸ್ ದಾನ ಒಂಜಿ ಸೇಮ್ ಕಲರ್ದ ಉಂಡು ಅತ್ತೆ ఒక ಪೂರ ಸದನ ಬೇತೆ ಬೇತೆ ಕಲರ್ದ ಶೋಕುದ ಉಂಟು ಲಾಸ್ಟ್ ಒಂಜಿ ಗೋಲ್ಡ್ ಚೈನ್ ಇಂದು ಬಾಲ್ಯದ ಪಪ್ಪನ ಗಿಫ್ಟ್ ಚೈನ್ ಸರಿ
ಇಂದು ಈತ್ ಬಾಲೆಗೆ ತಿಕ್ಕನ ಡ್ರೆಸ್ ಈ ವಿಡಿಯೋ ಮಂತದಿರ್ದು ಸುಮಾರು ಸಮಯ ಆಗ್ತಂಡು ಇತ್ತು ವಿಡಿಯೋ ಅಪ್ಲೋಡ್ ಮಂತೊಂದುಲ್ಲೆ ಪಂಡ ಏನ ಇರ್ದಕ್ಕೆ ಇಂಚಿನ ವಿಡಿಯೋ ಎಲ್ಲ ಮಂತಜಿ ಒಂಜಿ ವಿಡಿಯೋದ ಅನ್ನ ಇತ್ತಂಡು ಐನ ಆಲ್ರೆಡಿ ಅಪ್ಲೋಡ್ ಮಂತದೆ ಒಂದೊಂಜಿ ಬಾಕಿ ಆದಿತ್ತಂಡು ಅಂಚಂದ ಏನೆಲ್ಲ ಅಪ್ಲೋಡ್ ಮಂತೊಂದುಲ್ಲೆ ಅಂಚ ನನ್ನ ವಿಡಿಯೋ ಪಾಡುದಂಡ ನನ್ನ ವಿಡಿಯೋ ಮಂತದ ಆವಡಾತೆ ಅಂಚ ಆಯ್ನಾತ್ ಬೇಗ ವಿಡಿಯೋ ಪಾಡ್ರೆ ಟ್ರೈ ಮನ್ಪುವೆ ಏರ್ ಮಾತೇನ ವಿಡಿಯೋ ತೂದು ಹಿಂಗೆ ಸಪೋರ್ಟ್ ಮಂತೊಂದುಲ್ಲರ ಥ್ಯಾಂಕ್ ಯು ಸೋ ಮಚ್. ಇಂದು ಈತ್ ಇನ್ನೀತ ಗಿಫ್ಟ್ ಅನ್ಬಾಕ್ಸಿಂಗ್ ವಿಡಿಯೋ ಎನ್ನ ಪೆಣ್ಣಿಕ್ಲೆಗ್ ಇಷ್ಟ ಆದಿಪ್ಪು ಅಂಡದು ಸರಿ ನಾನು ನೆಕ್ಸ್ಟ್ ವಿಡಿಯೋಡು ತಿಕ್ಕುವೆ ಏರ್ ಮಾತೇನ ಚಾನಲ್ಗೆ ಎನ್ನ ವಿಡಿಯೋ ತೂದು ನಿಕ್ಲೆ ಸಪೋರ್ಟ್ ಮಂತೊಂದುಲ್ಲಾರಕ್ಲೆ ಮಾತೇನಗಳ ಥ್ಯಾಂಕ್ ಯು ಸೋ ಮಚ್ ಇಂಚೆನೇ ಸಪೋರ್ಟು ನನ್ನ ಆತ ಇಪ್ಪಡು ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.